ತುಳುವಪ್ಪಿಗೆ ತರತಗ್ಗಾದು ಸೊಂಟೊರ್ದು ತಿಟ್ಟ ಆನಾವತಾರ ಸೊಂಟೊರ್ದು ಮಿತ್ತ ಪೊಣ್ಣಾವತಾರ ಬಾಯಿಡ ಮಧುಮಾಂಸ ಕೆಕ್ಕಿಲ್ದ ರುಂಡಮಾಲೆ ಆಳುದ್ದ ಜಡ ಗೇಣುದ್ದ ಮೆರೆ ಬಳತ ಮೆರಿಟ ಅಮೃತ ದತ್ತ ಮೆರಿಟ ವಿಷ ಬಲತ ಮರ್ಗಿಲ್ದ ಬುಡಿಯ ಸಂಕಮಾಲೆ ಎಡತ ಮರ್ಗಿಲ್ದ ಕರಿಯ ಸಂಕಮಾಲೆ ಆಲಪಾಂಪು ನೂಲ ಕೈ ಸಂಗಡೆ 4 ಆಯುಧನ ಪಡೆಯೊಂದು ಭೂತಳಕು ಜತ್ತು ಬತ್ತಿನ ಮಮಲ್ಲ ಕಾರಣಿಕದ ಧರ್ಮ ಜುಮಾದಿ ನಮ್ಮ ಬೆರ್ತಳ್ಳುಳ್ಳರೆ ಅನ್ನ ಆಶೀರ್ವಾದ ನಟ್ಟೊಂದು ಪರಮ ಪೂಜ್ಯ ಸ್ವಾಮಿಲು ಸಾನ್ನಿಧ್ಯ ವಹಿಸೊಂದರೆ ಸ್ವಾಮಿಲು ಉದೀಪನ ಮಲ್ತದೆ ಆರೆ ಸುರುಕು ಮದಿಪ್ಪು ಕೊರಡಿತ್ತಂಡೆ ಅಂಡ ಆರೆ ಎಂಕ್ಲೆಗೆ ಮಾತೆರೆಗಳ ಗುರು ಸದೃಶ್ಯರು ನಿಗಲ್ ಊರ ಪಾತಿರ್ಲೆ ಜೋಕಲೆ ಬೊಕ್ಕ ದಾದ ಒರಿಯುಡ ಕೇಳಿ ಧ್ಯಾನ ಪಾತ್ರ ಬಂಡದೆ ಪರಮ ಪೂಜ್ಯ ಸ್ವಾಮಿಲು ಮನೆಗೆ ನೂತದ ಬಿಡ್ತೇವೆ ಸ್ವಾಮಿಲಿನ ಆಶೀರ್ವಾದನ ಕೊಡರ ನಟ್ಟೊಂದು ಮತ್ತನ್ಬಿಡು ವಾಲಗಾಯಿನ ಚೆತ್ತಿನ ಪೂಜ್ಯರಾಯಿನ ಚೆತ್ತಿನ ಎಂಕಲ್ನ ಗೌರವಾನ್ವಿತ ಗುತ್ತಿನಾರ ಶಂಕರ ಪಟ್ಲೇರ್ನ ಆಶೀರ್ವಾದ ನಟ್ಟೊಂದು ವೇದಿಕೆ ಇಡುತ್ತಿನ ಚಿತ್ತನ ಮಾತ ಭಿನ್ನರಿಗೆ ಸೇರ್ತಿನ ಚಿತ್ತನ ಮಾತ ತುಳುವಪ್ಪೆನ ಜೋಕಲಿಗೆ ಯಾರ ಮಲ್ಲ ಸೋಲ್ಮೇಲೆನ ಸಂದೇಶ ಮಾಡ್ತೊಂದುಳ್ಳೆ ತೊಟ್ಟಿಗೆ ಎಡ್ಡೆ ಕಾರ್ಯಕ್ರಮ ಸಂಪನ್ನ ಮಲ್ತೊಂದಿಪ್ಪುನ ಚಿತ್ತನ ತೊರ್ತಳ್ಳು ತುಳು ಉಚ್ಚಯ ಪಣಪುನ ಚಿತ್ತನ ಲೇಸನೆ ಇನಿ ತುಳುವಪ್ಪೆನ ಜೋಕುಲು ಅಪ್ಪೆ ಭಾಷೆ ಪೊಂಬಾಟ ಕೂಟ ತುಳುನಾಡಿ ಪಣಪನ ಚೆತ್ತನ ಕೂಟದೊಟ್ಟಿಗೆ ಮಲ್ತೊಂಬತ್ತನ ಉದರ ಬಣ್ಪಜಿ ಮಾತೆರೆಗಳ ಮಲ್ಲ ಸೊಲ್ಮೇನ ಸಂದಾದ ತುಳುಟೊಂಜಿ ಒಂದು ತುಡರ ಪರ್ಬಡ್ದು ಶುರುವಾಯಿನ ಮಕರ ಸಂಕ್ರಾಂತಿ ವರೆ ಮುಟ್ಟೋ ಅಲ್ಪ ದೀಪಾವಳಿ ಆಪುಂಡಿಗೆ ದೀಪೋತ್ಸವ ಅಲ್ಪ ದೈವಸ್ಥಾನ ನಡೆಯುದು ಅಂಡ ಬಲೀಂದ್ರ ಲೆಪ್ಪುನಲ್ತರದು ಶುರುವಾಪುಂಡು ಕರ್ಗಲ್ಲು ಕಾಯಾನಗ ಬುಲ್ಗಲ್ಲು ಪೂವಾನಗ ತುಂಬೆದಟ್ಟು ಕೂಟಾನಗ ನೆಕ್ಕಿದಟ್ಟು ಆಟಾನಗ ದಂಟದಜ್ಜಿ ಮದಿಮಲಾನಗ ಉರ್ದು ಮದ್ದೊಲಿಯಾನಗ ಕೊಟ್ರೆಂಜಿಡು ಕೊಡಿಯರ್ನಗ ಮಂಜುಳು ಪಕ್ಕೆ ಮೈಪಾಡ್ನಗ ಅಲೆಟ್ಟು ಬೊಳ್ಳೈ ಮುರುಕುನಗ ಕಲ್ಲಬಸೆ ಮುಕ್ಕುರ್ಲ ಕನಗ ಅರಕದ ಹೊಟ್ಟೆ ಓಡುಡು ಮಯನದ ಮೋಂಟು ಜಲ್ಲುಡು ಬೊಟ್ಟುಗಟ್ಟಿ ಬುಡುಬೆಳ್ಜಿಲ್ಲ ಪಡೆಯರೆ ಆಜಾಲ ಬಲಿಕಲ್ಲ ಈಜಾಲ ಪೊಲಿಕೊನಲ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿಪರ್ಬಗು ತುಳುವಾಲ ಬಲೀಂದ್ರ ತುಳುನಾಡಿಗೆ ಆಟಿದ ಅಮಾಸೆಗೆ ಅಪ್ಪೆನ ಕಡ ಪುಡ್ಲ ಸೋಣದ ಸಂಕ್ರಾಂತಿಗೆ ಬಡದಿನ ಕಡ ಪುಡ್ಲ ಬೊಂತೆಲ್ದ ಕೊಡಿಪರ್ಬಗು ಈಯೇ ಬಲ ಅಂದ ಲೆಪ್ಪು ನಲ್ಕ ನಮ್ಮ ಮಾತೆಲ್ಲ ತುಳು ಭಾಷೆನ ಅಧಿಕೃತ ರಾಜ್ಯ ಭಾಷೆ ಅವಡಿ ಎನ್ಮನೆ ಪರಿಚಯದಗು ಸೇರುಡು ಪಣಪನ ಚೆತ್ತನ ಪಾತೆರ ಇನಿ ಬಲೀಂದ್ರನ ಲೆಪ್ಪು ನಲ್ಕ ಆತನಲ್ಲಿ ಎನ್ನ ಮನಸ್ಸು ಡಾಪನೆ ಏಪ ಅಧಿಕೃತ ರಾಜ್ಯ ಭಾಷೆ ಹಾಕೊಂಡು ಏಪ ಎನ್ಮನೆ ಪರಿಚಯದಗು ಸೇರುಡು ಗರ್ಗಲ್ಲು ಕಾಯಾನಗನ ಗೊಲ್ಗಲ್ಲು ಪೂವಾನಗನ ತುಂಬೆದಟ್ಟು ಕೂಟಾನಗನ ನೆಕ್ಕಿದಟ್ಟು ಆಟಾನಗನ ಇಂಚ ಊಡಲಿಡು ಬರ್ಕೊಂಡು ಪನರೇ ಬಾರಿ ಸುಲಭ ದಾಯಂದು ಕೇಂದ್ರ ಇನ್ನಿತ ದಿನ ನಮ್ಮ ಜಗತ್ತಡೆ ಮಸ್ತ್ ಭಾಷೆಯುಳ್ಳ ಜಗತ್ತದ ದೇವರೇ ಕೊನೆ ಭಾರತದ ದೇವರೇ ಕೊನೆ ನಮ್ಮ ತುಳುವ ನೆಲ ಐನು ದ್ರಾವಿಡ ಭಾಷೆನ ಅಜತ್ತದ ಪೆಜ್ಜಿದ ಪಣ್ಪೆರು ಕನ್ನಡ ತಮಿಳು ತೆಲುಗು ಮಲಯಾಳಂ ತುಳು ಐಟ್ ಇನ್ನು ತಮಿಳುಗಾವಡು ಅತಿ ಮುಟ್ಟದ ಭಾಷೆ ನಮ್ಮ ತುಳು ಆತೆ ಪ್ರಾಚೀನವಾದ ಚೆತ್ತನ ಭಾಷೆ ತುಳು ನಮ್ಮ ದೇಶದ ಪ್ರಧಾನಿ ತಮಿಳನ ಪ್ರಾಚೀನ ಅಂದ ಬಂಡಿರ ಸಂಗಮ್ ಕಾವ್ಯಡೆ ತುಳುತ ಉಲ್ಲೇಖನಂಕ ತಿಕ್ಕೊಂಡು ಪಣಪನವಿನ ತೆರಿಪವೆರು 54 ಶಿಲಾಶಾಸನ ತುಳು ಲಿಪಿಟಿತ್ತಿನವೆ ನಮ್ಮ ತೂವೊಂದುಳ್ಳ ಸಾರತ್ತ 100 ವರ್ಷದ ಇತಿಹಾಸ ತುಳು ಲಿಪಿಕೊಂಡು ರಟ್ಟರೆ 1000 ವರ್ಷದ ಇತಿಹಾಸ ನಂಗೆ ತುಳು ಭಾಷೆಗೊಂಡು ಪಣಪೇರು ಆಂಡ 25,000 ಇತಿಹಾಸ ಉಂಡುಂದಲ ಪಣಪನ ಚೆತ್ತಿನ ಒಂದು ಸೂಕ್ಷ್ಮ ಸಂಶೋಧಕರನ್ನ ಪಾತೆರಲ್ಲ ನಂಗೆ ತೆರೆದು ಬರ್ಕೊಂಡು ಆಂಡ ಅಧಿಕೃತವಾದ ನಂಗೆ ರಟ್ಟರೆ 1000 ವರ್ಷದ ಇತಿಹಾಸ ತೋಜುಂಡು ಐತೊಟ್ಟಿಗೆ ರಟ್ಟರೆ ಕೋಟಿ ಜನಸಂಖ್ಯೆ ಪಾತೆರ ನಂಚೆತ್ತನ ತುಳುವೆರೆ ಜಗತ್ತಿನ ನಮಲ್ಲ ಆಂಡ ಲೆಕ್ಕಾಚಾರವು 18 ಲಕ್ಷಗೂ ಲೆಕ್ಕಾಚಾರವು ತಿಕ್ಕು ನಂಚೆತ್ತನ ದೌರ್ಬಲ್ಯಲ ನಮ್ಮ ಉಂಡು ಇಜಪುರ ತೂರಗ ಇಪುರ ತಪ್ಪುಗೂ ಏನು ಕಾರಣ ನಮ್ಮ ಮೆತ್ತನದ ಮನಸ್ಸೇ ಕಾರಣನ ಅತ್ತು ತುಳು ಭಾಷೆಗೆ ಮೆತ್ತನದ ಕುದರದೀನ ತುಳು ಬಣ್ಣ ಮೆತ್ತನ ಅಂದ ಬಂಡ ನಾವೇನೆ ಬಂಡ ಹೋರಾಟದ ಕ್ರಾಂತಿನ ಮೆತ್ತನ ಪಾತಿರಿಚಿ ಮಗ ಪಾತಿರಿಚಿ ಬಂಡದೆ ಹುಲ್ಲಾಯಿನವೇ ಕಾರಣನ ಜಪುರ ಕಾರಣ ಬರ್ಕೊಂಡು ಮಂಜಿ ಊರಡೊಂಜಿ ಗಾದೆ ಎತ್ತಂದ್ರೆ ಒಂಜಿ ಆಣು ಜೋಕುಲು ಮೇಕಪ್ ಮಲ್ತೇಂಡ ಇಂಗ್ಲೀಷ್ ಬಂಡ ಆಣು ಜೋಕುಲು ಒಂಜಿ ಪೌಡರ್ ಬಾಡಿ ಬೆಟ್ಟಿಗೆ
ಇವನ್ ನಾಲ್ ಆಯನೊಟ್ಟಿಗೆ ಪೋಪ ಅಂತ ನಾಲ್ ಆಯನೊಟ್ಟಿಗೆ ಪೋಪ ನಾನು ಪುದರ್ವನ್ ಪೂಜಿ ಪಂಡ ಅಡೆಗೆ ಬಾಕಿ ಇತ್ತಿನಾಗಲಿಗೆ ಪ್ರೇರಣೆ ಕೊಡ್ಲಿಕ್ಕ ಪಂಡ ಐತ ಅತ್ತ ತೂಲೆ ನಮ್ಮ ಪಾತ್ರೆರಡು ಆಯ್ನ ತೊತ್ತು ದೀಪನ ಚಿತ್ತನ ಗುಡ ನಿರ್ಮಾಣ ಹಾಕೊಂಡು ಕೊರ್ಲು ಮೇಕಪ್ ಆಣವಂತ ನೀವು ಒಂದು ವೇಳೆ ಪೊಣ್ಣ ತುಂಡ ಈ ನಾಲ್ ಆಯನೊಟ್ಟಿಗೆ ಪೋತವ ಪಂಪನ ಪಾತೆರ ಒಂದು ಕೆಲವು ನಮ್ಮ ಊರು ನಡಪುನ ಪಾತೆರ ಒಂಜಿ ಅಡೇಗೆ ಆಯನ ಮನಸ್ಸನ್ನು ಕುಲ್ಲವನ ಮನಸ್ಸು ಒಂದು ನಂಗೆ ಮುಖ್ಯ ಅವ್ಯನ ಅಂದು ಪಂಪನ ಪರಿಸ್ಥಿತಿ ನಿರ್ಮಾಣ ಹಾಕೊಂಡು ನಮ್ಮ ಊರು ನಮ್ಮ ತತ್ತೊಂದುಳ್ಳ ಕೇಂಡ ಇನಿತ ದಿನ ನಮ್ಮ ಭಾಷೆಗೆ ಸರಿಯಾಗಿ ನಂಚೆತ್ತನ ನ್ಯಾಯ ಒದಗಿಸವನಲ್ಪ ನಮ್ಮ ಭಾಷೆಯ ದೆಟ್ಟು ಪತ್ತು ನಂಚೆತ್ತಿನ ಕೈಕುಲು ದಾಂತೆ ಪೋತುಂಡು ಅಂಚಾಯ ಹಿಡಿದ ಅವರ ತುಳುವಪ್ಪೆನ ಜೋಕುಲಾದ ಇನಿ ನಮ್ಮ ಏತ್ತು ಮಲ್ಲ ಸ್ಥಾನಗೂ ಪೋಯ ನಂಡ್ಲ ಆ ಸ್ಥಾನಗೂ ಪೋದ ಇವಕ್ಕ ತುಳು ಪಾತ್ರೆನವೇನ ನಮ್ಮ ಮದತ್ತು ಪೋಯಿನವೇ ತುಳು ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆರೆ ಅವು ಎನ್ಮನೆ ಪರಿಚಯದಗೂ ಸೇರೇರೆ ಸಾಧ್ಯದ ಅಂತಿನ ಕಾರಣ ಅಂದು ಪಣ್ಪೆ ಯಾನೋ ಬಾರಿ ಬೇಜಾರ್ಡ ಬಣದುಳ್ಳೆ ನಮ್ಮ ತುಪ್ಪನಿ ತುಳುಕು ಅಧಿಕೃತ ರಾಜ್ಯ ಭಾಷೆ ಮಾನಾದಿಗೆ ಅವಡು ಅತ್ಯಂತ ಎನ್ಮನೆ ಪರಿಚಯದಗೂ ಸೇರೇರೆ ಸಂವಿಧಾನದ ಒಂಜಿ ನಮಕ್ಕೆ ಮುನ್ನೂತ್ತ 44ನೇ ವಿಧಿ ತನ್ವಯ ನಂಗೆ ಉಂಡು ಒಂದು ಅವಕಾಶ ಪಂಪೇರು ಆಂಡ ಐತ ಬಗೆಟ್ ಭಾರಿ ಪ್ರಯತ್ನ ಮಲ್ತದೆ ನಮ್ಮ ಹಿರಿಯರ ದಿಂಚ ಭಾರಿ ಮಸ್ತ್ ಕೆಲಸ ಮಲ್ತಂದು ಬತ್ತ ವೀರಪ್ಪ ಮೊಯ್ಲಿಯರ್ ನಂಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನೇ ಮಲ್ತು ಕೊರಿಯರ್ ನಂಡ ಐತ ಬೆರ್ತಂಡೆ ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರಡು ಅಧಿಕೃತ ರಾಜ್ಯ ಭಾಷೆ ಅವಡು ಬಡದೆ ರಟ್ಟು ಸರ್ತಿ ಕೇಂದ್ರದ ನಂಗೆ ಪ್ರಧಾನಿಗೆ ಮಸ್ತ್ ಮನವಿ ಕೊರ್ಪುನಂಚತ್ತನ ಕೆಲಸ ಉರ್ದ ಪ್ರಮುಖರು ಸೇರಿದು ಕೊರ್ಪುನಂಚತ್ತನ ಕೆಲಸ ಆತಂಡ ಪೂಜ್ಯ ಕಾವಂದಿರ್ಲ ಹೋದು ಕೊರ್ತುನಂಚೆತ್ತಿನ ಘಟನೆ ನಡೆತದೆ ಆಂಡ ಪ್ರಯೋಜನ ವಾಕಾರಣಗಳು ನಂಗೆ ತಿಗದಿಸಿ ಆಂಡ ನಮ್ಮ ಅವಳೊಂದು ಸಂಗತಿ ದಾದ ಆತಂಡ ಕೇಂಡ ಸ್ವಾತಂತ್ರ್ಯ ತಿಕ್ಕಿ ಬೊಕ್ಕ ನಂಗೆ ಅತಿ ಹೆಚ್ಚಿನ ಭಾಷೆಲು ಅಧಿಕೃತ ರಾಜ್ಯ ಭಾಷೆ ಅಂಡ್ ಎನ್ಮನೆ ಪರಿಚಯದಗೂ ಸೇರಿದೆ ಆ ಎನ್ಮನೆ ಪರಿಚಯದಗೂ ಸೇರಿದಂಚೆತ್ತನ ಕಾಲೋಡು ನಮ್ಮ ತುಳು ಭಾಷೆ ಪಿರವರಿಯರೇ ಕಾರಣದಾದಂತ ಕೇಂಡ ಮದ್ರಾಸ್ ಪ್ರಾಂತ್ಯ ಆದಿತ್ಯ ನಾವು ಐದೊಕ್ಕ ಭಾಷಾವಾರು ಪ್ರಾಂತ್ಯ ರಚನೆ ಅಂಡ್ ಭಾಷಾವಾರು ಪ್ರಾಂತ್ಯ ರಚನೆದ ಸಂದರ್ಭಗಳು ಒಂಜಿ ಕಾಲೋಡು ರಾಮೇಶ್ವರ ಗಡಿರದ ನೀಲೇಶ್ವರ ಗಡಿರದ ಅಂಕೋಲ ಗಡಿ ಮುಡೈಗಟ್ಟ ಪಟಾಯಿ ಕಡಲೆ ಒಂದು ತುಳುವಪ್ಪೆನ ಉಡಲಾದಿತ್ತನಂಚತ್ತನ ವ್ಯಾಪ್ತಿ ಅತ್ತಂಡ ಎಕಡ ಪಂಡು ನಾಲ್ಕನ ಈ ತಾಕತ್ತದ ಲಿಪಿ ಇತ್ತಿನಂಚತ್ತಿನ ಸ್ವತಂತ್ರ ಕ್ಯಾಲೆಂಡರ್ ಇತ್ತಿನಂಚತ್ತನ ಈ ಭಾಷೆದ ನಮ ಮನಿ ಬಂದ ಕುಲ್ಯ ನಮ್ಮ ತುಳುನಾಡು ಪಣಪನಂಚತ್ತಿನ ರೊಟ್ಟಿದ ಒಂಜಿ ತುಂಡನು ಒಯ್ತೊಂದು ಸೀದಾ ಕೇರಳದ ಕುಲ್ಬೋಯರಿ ಕೇರಳ ಸರಕಾರವು ತೀರುಂಡು ಬೊಕ್ಕೊಂಜಿ ತುಂಡನು ಒಯ್ತೊಂದು ಮರಾಠಿ ಮಣ್ಣಗೆ ಕೊಂಡು ಒರಿನಂಚೆತ್ತಿನ ಒಂಜಿ ತುಂಡ ಅಂಡ್ಲ ತುಳುವ ನೆಲ ಅಂದ ಅಂಡ್ಲ ಒರಿದಂಡ ಇಜ್ಜಿ ಕರ್ನಾಟಕ ಕರಾವಳಿಯಿಂದ ಆತಂಡ ಯಾಕೆಂಡ ಅಂತರ್ದೇ ತುಳು ಪಣಪನಂಚೆತ್ತನ ಶಬ್ದಗೂ ಮಿತ್ತು ಲಕ್ಕಂದಿನ ಮಲ್ಲ ಕಲ್ಲು ದಕ್ಕದೀತೇನೆ ಆ ಕಲ್ಲುವ ಒಂದು ಕೆಂಡ ಕರ್ನಾಟಕ ಕರಾವಳಿ ಪಣಪನಂಚೆತ್ತನ ಶಬ್ದ ಪಣಪನ ಕಲ್ಲು ಯಾಕೆಂಡ ಅಡೆಗೆ ತುಳು ಪಣಪಿನ ಭಾಷೆಗೆ ಮಲ್ಲ ಕಲ್ಲುನ ದಕ್ಕದಿಯರು ನಮ್ಮ ಸರ್ಕಾರ ಆ ದಕ್ಕದಿ ನಡೆಗೆ ತುಳು ಭಾಷೆಗೆ ಕರೆದೆರ್ಪೆರ ಒಂದಿನ ಪರಿಸ್ಥಿತಿ ನಿರ್ಮಾಣ ಆಗಿದೆ ಭಾಷಾವಾರು ಪ್ರಾಂತ್ಯ ರಚನೆದ ಸಂದರ್ಭಗಳು ನಮ್ಮ ಪೊರ್ಪಾಟ ಮಲ್ತದ ಒಂಜಿ ಕಾರಡು ಕೃಷ್ಣದೇವರಾಯಿ ತುಳುವರ ಸಾಧಿತ್ಯರು ತುಳು ರಾಜ್ಯದ ಈತ ವ್ಯಾಪ್ತಿ ಇಟ್ಟುಂಡು ತುಳುನಾಡದ ಸಿರಿಮುಡಿಯರ್ನ ದೈವ ನುಡಿಕಟ್ಟು ಕೊರ್ಕೊಂಡು ರಾಮೇಶ್ವರ ಗಡಿಯಲ್ಲಿ ನೀಲೇಶ್ವರ ಗಡಿ ಅಂಕೋಲ ಗಡಿ ತುಳು ರಾಜ್ಯ 32 ಗಾವುದಂದ ಪಂಪ ಒಂಡೆ ಗಟ್ಟೋಡು ಸಿರಿಮುಡಿ ಸಮುದ್ರೋಡು ಸಿರಿವಾದ ಬಣಮನ ಉಲ್ಲೇಖಗಳು
ತುಳು ಬಿದಾಯ ದಾದ ಸಂಗತಿ ದಾದ ಗಂಡ ಟೆಕ್ನಿಕಲ್ ಪ್ರಾಬ್ಲಮ್ ಆಂಗ್ಲೋಡ ಪನ್ಪೇರು ಮಸ್ತ್ ಟೆಕ್ನಿಕಲ್ ಪ್ರಾಬ್ಲಮ್ ದಾದಂದು ತುಯರೆ ಪೊನ್ನಗೆ ಯಾನ ಅಧ್ಯಕ್ಷ ಆದ ಬತ್ತಿ ಒಪ್ಪ ತೂನಗ ಸಂಗತಿ ಬೇತೆ ದಾಲತ್ತು ನಮ್ಮ ಜನಗಣತಿದ ಸಂದರ್ಭಡು ನಮ್ಮ ಜನಗಣತಿದ ಸಂಖ್ಯೆಲು ಬಾರಿ ಕಮ್ಮಿ ಇತ್ತಂಡು ಕಾರಣದಾದಂದು ಸರಿ ತೂನಗ ಈ ಭಾಷಾವಾರ ಪ್ರಾಂತ್ಯ ರಚನೆದ ಸಂದರ್ಭಡು ನಮ್ಮ ಕೇರಳದ ಮರ್ಗಿಳಿತ್ತಿನ ಚೆತ್ತನ ನಮ್ಮ ತುಳುವೇರ ದಾದ ಮಲ್ತಿರನ ಕೇಂದ್ರ ಕನಿಷ್ಠ ನಮ್ಮ ಒಂದು ಕರ್ನಾಟಕಕ್ಕೂ ಸೇರಡೆ ಪಣದು ಆ ಪ್ರದೇಶದ ತುಳುವೇರು ಪೂರ ಒಟ್ಟಾದ ದಾದ ಮಲ್ತಿಯರು ಗೊತ್ತುಂಡೆ ಆಕಲ ಮಾತೃಭಾಷೆ ತುಳುಂದಿತ್ತಿನವನ ದೆತ್ತರು ಈಗಲ ಮಾತೃಭಾಷೆ ಕನ್ನಡ ಅಂದ ಬರೆಯರು ಅಪ್ಪೆಗೆ ವಂಚನೆ ಮಲ್ತಿರು ಅಂದು ಅದು ಬಂತು ಕೊಟ್ಟು ಆಕಲ ಮಾತೃಭಾಷೆ ತುಳುಂದಿತ್ತುಂಡು ಅವನ ದೆತ್ತರು ಅವನ ಕನ್ನಡ ಅಂದು ಬರೆಯರು ಆಕಲ ಮಾತೃಭಾಷೆ ಕನ್ನಡ ಅಂದು ಬರೆಯರು ಮಲಮಲ್ಲ ಹೋರಾಟಗಾರರು ಹೋರಾಟ ಮಲ್ತಿರು ಬೆಂಕಿ ಬಿದ್ದಿದ್ದು ಮನೆಗೆ ಪಂಡದ ಎಂಕರ ಅಡ್ಡಪ್ಪೆ ಅಂತ ಬಂದಿರ ಕೈಯಾರ ಕಿಂಜಣ್ಣ ರೈಕುಲು ಮಸ್ತು ಹೋರಾಟ ಮಲ್ತೇರೆ ಕನ್ನಡದ ಬಗೆಟ್ ಹೋರಾಟ ಮಲ್ತೇರೆ ಕಟ್ಟಗಡೆಕ್ ಕಾಸರಗೋಡು ಕನ್ನಡ ನಾಡ ಆವಡು ಪನ್ಪನಂಚೆತ್ತಿನ ಒಂಜಿ ಉಮೇದಡು ತನ್ನ ಅಪ್ಪೆ ಭಾಷೆನೆ ತುಳುಬೋದು ಕನ್ನಡ ಪನ್ಪನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಅಂಡು ಅಡೆಗೆ ಕುಡೊಂಜಿ ಕಲ್ಲದ ಕದಿ ನಲ್ಕಾಂಡು ತುಳು ಭಾಷೆದ ಒಂಜಿ ಭಾಷೆದ ಸಂಘಟನೆದ ಬಲಿಷ್ಠತೆ ಲಕ್ಕದುಂತಾರೆ ಐದು ಬೊಕ್ಕ ನಮಕ್ ನಮ್ಮ ತುಳುನಾಡು ಮಸ್ತ್ ಜನ ರಾಜಕೀಯದ ಮಲ್ಲ ಸ್ಥಾನಗೂ ನಮ್ಮ ಏರುನ್ನ ಅಂಡ್ಲ ತುಳುಕು ನ್ಯಾಯ ಒದಗಿಸವನಂಚೆತ್ತನ ಕೆಲಸದ ಬಗೆಟ್ ಮಸ್ತ್ ರೀತಿಡ್ ನಮ್ಮ ಪಿರಬೂರ್ನ ಸಂದರ್ಭಡ್ಲ ಅಪಗಪಗ ತುಳುತ ಬಗೆಟ್ ಪೊಂಬಾಟಲು ನಡತಂಡು ಬೊಕ್ಕ ಒಂಜಿ ಸಂಗತಿ ಬತ್ತಂಡು ನಮಕ್ ತುಳುನು ಎನ್ಮನೆ ಪರಿಚಯದಗೂ ಸೇರವಡ್ದಂಡ ಸುರುಕು ನಂಗೆ ಅಧಿಕೃತ ರಾಜ್ಯ ಭಾಷೆ ಅವಡು ಪಣಪನಂಚೆತ್ತನ ಸಂಗತಿ ಬತ್ತಂಡು ಅವು ದುಂಬುಲ ಇತ್ತಂಡು ಅಂಡ ಅಧಿಕೃತ ರಾಜ್ಯ ಭಾಷೆ ಇರಲ್ಲ ನಮ್ಮ ಸರ್ಕಾರ ಐಕ ಸರಿಯಾಯಿನಂಚೆತ್ತನ ವ್ಯವಸ್ಥೆ ಆ ನೀರ್ದು ಇನಿವರೆ ಮುಟ್ಟು ಐಕ ಅವಕಾಶ ಕಲ್ಪಿಸಾಯ್ಜಿ ನಮ್ಮ ತೂಡು ದೆಹಲಿಡೆ ಮೂಜಿ ಭಾಷೆ ಪಶ್ಚಿಮ ಬಂಗಾಳ ಒಂಜಿ ಭಾಷೆ ಒಂಜಾತ ಭಾಷೆಲು ಬಿಹಾರದ ಒಂಜಾತ ಭಾಷೆಲು ಒಂಜಿ ಭಾಷೆ ಬಿಡದ ಅತಿ ಹೆಚ್ಚಿನ ಭಾಷೆಲು ಅಧಿಕೃತ ರಾಜ್ಯ ಭಾಷೆ ಅದು ಸೇರ್ಪಡೆ ಆಗ್ತದೆ ಅಂಡ ಕರ್ನಾಟಕ ಸರ್ಕಾರದ ಉಳಯಿ ನಮ್ಮ ಕನ್ನಡ ಭಾಷೆದೊಟ್ಟಿಗೆ ತುಳು ಭಾಷೆಯನ್ನು ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆರೆ ನಮ್ಮದು ಸಾಧ್ಯ ಆತಜಿ ಕಾರಣದಾನೆ ಎಂದು ಎರಡಕ್ಕೆನ್ನು ದಾಲ ಮಲ್ಪೆರೆ ಆತಜಿ ದಾಯ ಆತಜಿಂದ ಮಣಪುನೆ ಎಂಚಂದ ಮಣಪುನು ಆ ರೀತಿ ಹೋರಾಟ ಮಲ್ಪಡು ಆ ತುಳು ಲಿಪಿಕ್ ಬೆರಿಮುಲ್ಲಾಯನ ಚೆತ್ತನ ತುಳು ಲಿಪಿಗೆ ಬೆರಿತಾಂಗು ಕೊರಡೊಂದು ಹೋರಾಟ ಮಲ್ಪಗನ ಮಲ್ತ ಜೈತುಳ್ನಾಡು ಸಂಘಟನೆ ಪುರ ಜತ್ತು ಬತ್ತಂಡು ಒಂಜಾತ ಜವಣೇರ್ ಪುರ ಒಟ್ಟಾದ ತುಳು ಲಿಪಿದ ಬಗ್ಗೆ ಭಾರಿ ಮಲ್ಲ ಕ್ರಾಂತಿ ಆತಂಡು 25,000 ಜನರದ ಮಿತ್ತು ತುಳು ಲಿಪಿ ಕಲ್ತೇರು ಅಲ್ಪ ತುಳು ಲಿಪಿದ ಬರವುಲು ಬೂರುಂಡು ಈತ ಪುರ ಕ್ರಾಂತಿ ಆಂಡು ಐದು ಬೊಕ್ಕ ನಮ್ಮ ದಾದ ಮಲ್ತ ಸರಕಾರಗ ಮಸ್ತ್ ಒತ್ತಡ ಪಾಡಿ ಎನ್ನ ಟರ್ಮುಡು ಒಂದು ಯಾನ ಪಣಪನ ದಾಯಕೆಂಡ ಒತ್ತಡ ಪಾಡಿನಂಚೆತ್ತನ ಒಂಜಿ ಪ್ರತಿಫಲವಾದ ಸರಕಾರ ಅರವಿಂದ ಲಿಂಬಾವಳಿ ಪುನಗ ತುಳು ಲಿಪಿಕ್ ರಾಜ್ಯ ಒಕ್ಕ ರಾಷ್ಟ್ರ ಮಾನ್ಯತೆ ತುಳು ಲಿಪಿಗೆ ದೆಪ್ಪದು ಕೊಟ್ಟಿರು ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಸ್ತುತ ಅಕಾಡೆಮಿ ಮಲ್ತನಂಚೆತ್ತನ ಒಂಜಿ ಗೆಲ್ಮೆ ಅಂದು ಯಾನ ಬಂಡ್ರೆ ಬಾರಿ ಪೆರ್ರೆ ಬಡಗ ತುಳು ಲಿಪಿಕ್ ರಾಜ್ಯ ಒಕ್ಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕಂಡು ಒಂಜಿ ಸಾಮಾನ್ಯ ಅಕಾಡೆಮಿ ದಾಯ ಬಂದು ಒಂದು ಸಾಮಾನ್ಯ ಅಂದು ದಾಯ ಉಲ್ಲೇಖ ಮಲ್ತೆ ಗೆಂಡ ತುಳು ಅಕಾಡೆಮಿಗ ಸಾಮಾನ್ಯನೇ ಸ್ಥಾನಮಾನ ಇಪ್ಪುನು ಆಯರೆ ವಿಶ್ವಗಿಪ್ಪುನಂಚೆತ್ತನ ಏಕೈಕ ತುಳು ಅಕಾಡೆಮಿ ನಂಡ ಆ ವ್ಯವಸ್ಥೆ ಅಂಟುಂಡು ಐದು ಸೂಕ್ಷ್ಮ ವಸ್ತುಂಡು ಬಿಡ್ತಾರೆ ಮತ್ತು ಸಂಗತಿ ಉಂಡು ಅಂಡ ಅವೇನು ತುಳು ಲಿಪಿಕ್ ಸ್ಥಾನಮಾನ ದೆಪ್ಪದು ಕೊರ್ಪನಲ್ಪ ಯಶಸ್ಸಾಂಡೆ ಬೊಕ್ಕ ಎಂಗಳ ಹೋರಾಟದ ಪ್ರತಿ
ನನಗೆ ಘೋಷಣೆ ಮಲ್ತದಿರುತ್ತೆ ಗೌರವಾನ್ವಿತ ಸುನಿಲ್ ಕುಮಾರ್ ಪಂತೇರು ನನ್ನ ಅಧಿಕೃತ ರಾಜ್ಯ ಭಾಷೆ ಎಂಗುಲು ಖಂಡಿತ ಮಲ್ಪುವ ಪಣಬನಂಚತನ ಭರವಸೆ ಕೊಡ್ತೀರು. ಆ ಭರವಸೆದ ಮಿತ್ತು ನಮ್ಮ ಮಾತೆಲ್ಲ ನಿರೀಕ್ಷೆ ಇದು ಕಾತೊಂದುಳ್ಳ ಖಂಡಿತ ಈ ಸರ್ತಿ ಒಂಜಿ ಓಟು ಬರಡುದುಂಬು ಅಧಿಕೃತ ರಾಜ್ಯ ಭಾಷೆ ಹಾವು ಪಣಬನಂಚತನ ಆಶಯ ಒಂಜಿ ನಂಬಳಿಕೆ ನಮ್ಮ ಆಶಯ ಒಕ್ಕ ನಂಬಳಿಕೆ ಆ ಒಂದು ಯಪ್ಪ ನಮ್ಮ ನನ್ನ ಬರ್ಬನ ಎಲೆಕ್ಷನ್ ದುಂಬು ಯಾನ್ ಬಂದ್ಬನ ಅರ್ಥ ಅವ್ರ ಅಡ್ಡನೆ ಆರು ಬಂದ್ಬನ ಅಡ್ಡನೆ 5 ದುಂಬು ಅಧಿಕೃತ ರಾಜ್ಯ ಭಾಷೆ ಹಾವು ಬಂದ್ಬನ ನಂಬಳಿಕೆ ದುಂಬು ಅವೇ ಹಾವು ಬಂದ್ಬನ ಜೊತೆ ನಂಬಳಿಕೆ ಎಂಗಲ್ದ ಅಪುರ ಆಶಯ ಹಿಡಿದು ಕೊಡಿಕಾರ್ಡ್ ಕಾತೊಂದುಲ್ಲ ಖಂಡಿತ ಎಂಗ್ಲಿಗೆ ಒಂಜಿ ಆತ್ಮವಿಶ್ವಾಸ ಉಂಡು ದಾಯಕೆಂಡ ತುಳುವೆರಡೆ ಪುನಃ ಒಂಜಿನಾಲೈ ಉಳವೆಂಜಿ ಕಿನ್ನಿನಾಲೈ ಉಂಡು ತುಳುವೆರಡ ಒಂಜಿನಾಲೈ ಪಂಡಿನ ಪಾತೆರ ಅಕಲು ವೈಪವೇರೆ ಪಣಪನ ಜೊತ್ತಿನ ಒಂಜಿ ಧೈರ್ಯ ಅನ್ಕೊಟ್ಟು ಆ ಕಾರಣಗಳ ಇನಿವರೆ ಮುಟ್ಟು ಅವು ನಡೆಸಬೈದಿಂದ ಖಂಡಿತವಾದ ತುಳುಕು ಅಧಿಕೃತ ರಾಜ್ಯ ಭಾಷೆದ ಸ್ಥಾನಮಾನ ತಿಕ್ಕು ಪಣಪನ ವಿಶ್ವಾಸ ಉಂಟು. 5 ಒಕ್ಕ ಅಧಿಕೃತ ರಾಜ್ಯ ಭಾಷೆದೊಟ್ಟಿಗೆ ನಮ್ಮ ಎನ್ಮನೆ ಪರಿಚ್ಛೇದದ ಬಗೆಟ್ ಎಂಕುಲು ಬೊಕ್ಕ ಪ್ರತ್ಯೇಕ ಬೇಲೆ ಮಲ್ಕೊಡ ನಿಕುಲು ಬನ್ನಡು ಈತ ಬೇಲೆ ಮಲ್ತದಂಡು ಬೊಕ್ಕ ಎಂಕಲ್ನ ವ್ಯಾಪ್ತಿಡು ಒಂಜಿ 3 ವರ್ಷದ ಅವಧಿಡು ಒಂಜಿ ಕನಿಷ್ಠ 2 ವರ್ಷ ಕೊರೋನಾದ ಸಂಕಷ್ಟಡೆ ಎಂಕಲು ಸುಡುಬೋಪಿನಂಚತನ ಕಾಲ ಇತ್ತು ನಿಕಲು ನೆನಪುದಿಲ್ಲ ಸುಡುಬೋಪನ ಕಾಲ ಇತ್ತು ಐತ ನಡುಟು ಈತ ಬೇಲೆ ನಮಕ ಆತಂಡು ಅಂಚಾಯನದ ಅವರ ಯಾ ನಿಕಲ್ದ ಮಾತೆಲ್ಲ ವಿನಂತಿ ಮಲ್ಪುನದು ಆದಕೆಂಡ ತುಳು ಅವು ಅಧಿಕೃತ ರಾಜ್ಯ ಭಾಷೆ ಅವಡ್ಡ ಎನ್ಮನೆ ಪರಿಚ್ಛೇದವು ಸೇರೋಣ ನಂಡ ಒಂಜಾತ ಸಾಹಿತ್ಯಿಕ ಕೃಷಿ ಅವಡು ತುಳು ಲಿಖಿತ ಕೃಷಿ ಅವಡು ಗುಳಕ್ಕಿಲ ಅವಡು ಪಂಪನ ನಿಲಕ್ಕೆ 22 ಪುಸ್ತಕ ಪ್ರಕಟಣೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಾಕೊಂಡು ಆರಂಭದ ಇತ್ತಿವರೆ ಮುಟ್ಟೋಡು ಅತಿ ಹೆಚ್ಚಿನ ಪುಸ್ತಕ ಪ್ರಕಟಣೆ ಎಂಗಲ್ನ ಈ ಅವಧಿ ಆತನ ಬಂದ್ರೆ ಎಂಗಳಿಗೆ ಭಾರಿ ಕಡಿಮೆ ಹಾಕೊಂಡು ಒಂದು ತುಳು ಭಾಷೆಯನ್ನು ಎನ್ಮನೆ ಪರಿಚಯದ ಸಾಯರೆ ಇಂಚಿನ ಸಾಹಿತ್ಯಿಕವಾಗಿ ಚೆತ್ತನ ಒಂದು ವ್ಯವಸ್ಥೆಲ ಬೋರ್ಡು ಪಂಪನ ನಿಲೆಟ್ ಅವೆಲ್ಲ ಎಂಗಳು ತಯಾರು ಮಲ್ತದ 5 ಬೊಕ್ಕ ಕುಡಂಜಿ ಅಧಿಕೃತ ರಾಜ್ಯ ಭಾಷೆಗೆ ಪೂರಕ ಆಪುನಲ್ಕ ಎನ್ಮನೆ ಪರಿಚಯದ ಪೂರಕ ಆಪುನಲ್ಕ ಎಂಕುಲು ಮಾತ MLA ನಕಲೆಗೆ ಮಾತ MP ನಕಲೆಗೆ ನಮ್ಮ ತುಳು ನೆಲತ ಪ್ರತಿ ಒರಿಯಾಗಲ ತುಳು ದಾಯ ಅಧಿಕೃತ ರಾಜ್ಯ ಭಾಷೆ ಅವಡು ದಾಯ ಎನ್ಮನೆ ಪರಿಚಯದ ಸೇರಡು ಪಂಪನ ದಾಖಲೆನ ವ್ಯಕ್ತಿಗೆ ವೈಯಕ್ತಿಕವಾದ ಕೊಟ್ಟ ಸಮಸ್ಯೆ ಪ್ರತಿ ಒರಿಯಾಗಲ ನಿಕ್ಕುಲು ಪಾತೆರಡು ಪಂಪನ ದಾಖಲೆನ ಎಂಗಳು ಒದಗಾದ ಕೊಟ್ಟ ಪಂಪನ ಪಾತೆರನ ಬಂಡಲೆ ಬಂದುಳೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆಪುನಂಚಿತ್ತಿನ ಪೂರ ಅರ್ಹತೆಲ್ಲ ತುಳು ಪಡೆತಂಡೆ ತುಳು ಎನ್ಮನೆ ಪರಿಚಯದಗೂ ಸೇರವನಂಚಿತ್ತಿನ ಪೂರ ಅರ್ಹತೆಲ್ಲ ತುಳುಕು ಪಡೆತಂಡೆ ಅಂಚಿನ ಸಂದರ್ಭಗಳು ನಮಕ್ಕೆ ಇತ್ತೆ ತುಳುಕು ನ್ಯಾಯ ತಿಕ್ಕಂದೆ ಪೋಣ ನಂಡ ಅವು ನಮ್ಮನೆ ವೈಫಲ್ಯ ಹೊರತಾದ್ರೆ ಭಾಷೆದ ನಮ್ಮ ಹಿರಿಯಾಕಲ ವೈಫಲ್ಯಕ್ಕೆ ಐಕ್ಯಬೋಡಾದ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾದ ಈ ಬಗೆಟಂತ ಬೇಲೆ ಮಲ್ಪುಗ ಐದು ಎನರ್ಥ ಎತ್ತು ಸಾಧ್ಯತೆ ಉಂಟು ಆತ ಬೇಲೆ ಎನರ್ದು ಮಲ್ತೊಂದುಳ್ಳೆ ನೇರ್ ದುಂಬುಲ ಮಲ್ತದೆ ನನಲ ಮಲ್ಪುವೆ ಪಂಪನ ಪಾತೆರೆ ಪಂಡೊಂದು ಇನಿತ ಈ ಕಾರ್ಯಕ್ರಮಡು ಎನ್ನು ಲೆಪ್ಪಡಾದೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಒಕ್ಕ ಎನ್ಮನೆ ಪರಿಚ್ಛೇದದ ಬಗ್ಗೆ ಪಾತೆರೆ ಪಂಡರೆ ಆಂಡ ಐತ ಬಗ್ಗೆ ವಿಸ್ತಾರವಾದಿಯಾನ ಪಾತೆರೆ ಪೋತುಜಿ ಐತ ಸೂಕ್ಷ್ಮಳಿನ ಮಾತ್ರ ತೆರಿಪಯರೆ ಪೋತೆ ಅಂಚಾಯನದ ಅವರ ನಿಟ್ಟದಾಲ ವ್ಯತ್ಯಾಸ ಎತ್ತಂಡ ನಿಕಲು ಮಾತೆಲ್ಲ ಕ್ಷಮಿಪಡು ಪಣಪನ ಪಾತೆರೆ ಪಂಡೊಂದು ಖಂಡಿತವಾಗ್ಲ ನಮ್ಮ ನಿರೀಕ್ಷೆ ಎಪ್ಪಲಿಪ್ಪಡು ತುಳುವಪ್ಪೆ ಅಧಿಕೃತ ರಾಜ್ಯ ಭಾಷೆದ ಮಾನಾದಿಗೆ ಪಳವಡು ಪಂಪನ ಪಾತೆರೆ ಪಂಡೊಂದು ದಯಮಲ್ತದೆ ಯಾನ ಏಪದ ಭಾಷಣದ ಪೊಟ್ಟುಳು ಮಲ್ಪನ ಚೆತ್ತನ ಒಂಜಿ ಕ್ರಮ ಉಂಡು ಅವು ತುಳುವಪ್ಪೆಗೆ ಘೋಷಣೆ ಪಾಡಿನ ಚೆತ್ತನ ಕ್ರಮ ಕನಿಷ್ಠ ದಾಲ ಆಯ್ದಿನಲ್ಲ ನಮ್ಮ ಸ್ವರಲಕ್ಕ ಅವಡತ್ತೆ ಆತ ಸ್ವರಲಕ್ಕವನ ಅಂಚಿತ್ತನ ಅಲ್ಲ ಕೆಲಸ ಮಲ್ಪಡು ಪಂಪನ ನಿಲ್ಲಟೆ ಅನ್ನ ಪಂಪುನೆ ನಮ ಒಂಜಿ ಘೋಷಣೆ ಮಲ್ಪುಗಿತ್ತೆ ಯಾನ ಮಾತಾ ವೇದಿಕೆಲ್ಲ ಮಲ್ಪು ನಲ್ಗಿತ್ತೆಲ್ಲ ಒಂಜಿ ಮಲ್ಪುಗ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಡು ಅವು ಎನ್ಮನೆ ಪರಿಚಯದವು ಸೇರಡು ತುಳುವಪ್ಪೆಗೆ ಜೈ ಪಂಪನ ಚಿತ್ತನ ಘೋಷಣೆ ನಮ್ಮ ಮಾತೆಲ್ಲ ಮಲ್ಪುಗ ಈ ಘೋಷಣೆ ನನವರ ಬೊಕ್ಕರ ಸರ್ಕಾರ ಗೆತ್ತಡೆ ನಿಕುಲ್ ಮಲ್ತನ ಟ್ವೀಟ್ ಅಭಿಯಾನ ಆದಿಪ್ಪು ನಿಕುಲ್ ಮಲ್ಪನ ಚಿತ್ತನ ಓಲೆದ ಅಭಿಯಾನ ಆದಿಪ್ಪು ನಿಕುಲ್ ಮಲ್ತನ ಚಿತ್ತನ ಪ್ರತಿಭಟನೆ ಆದಿಪ್ಪು ಒಂದು ಮಾತ ಪೊನ್ನುಡು ಆ ಸರ್ಕಾರಕ್ಕೆ ಮನವರಿಕೆ
ಯಾನು